Welcome back mister Kumbra ಚಾನಲ್ಗೆ. ಇನಿ ವ್ಲಾಗ್, ಫ್ರೆಶ್ ವ್ಲಾಗ್. ಇನಿ ಎಂಕ್ಲು ಪುತ್ತೂರು ಗುಪಿದಾರ್ದ ಫ್ಯಾಮಿಲಿ ಒಟ್ಟಿಗೆ, ಎನ್ನ ಬಾಲೆ, ಎನ್ನ ಬಿಡಿ ಮುಗುಲ್ನ ಹೊಸ ಪರಿಚಯ ಆದப்பு ಗೈಸ್. ಅಂಚ ಐತೆ ಎಂಕ್ಲು ಪಿದಡೊಂದುಲ್ಲ. ಮತ್ತೆ ಎಂಕ್ಲು ಪುತ್ತೂರು ಗುಪಿದಾರ್ದ ಎಂಕೊಂಜಿ ಹೊಡಿತುಂಡು. ಅಂಚನೆ ಅಂಚ ಕೆಲವೊಂಜಿ ಬೇಲೆ ಹೊಡಿತು. ನನ್ನ ಭಾವನ ಎಂಗೇಜ್ಮೆಂಟ್ ನೆಕ್ಸ್ಟ್ ವೀಕ್. ಸೊ ಸೀದಾ ಪುತ್ತೂರು 3 ಗಂಟೆ ಒಂದು ಬರ್ತನೆ ಗೈಸ್. ಅಂಚ let's ಎಂಕ್ಲು ಇತ್ತೆ ಸಾಧಾರಣ ಒಂಚೂರು ದೂರ ಎತ್ತಿ ಬುಕ್ಕ ಏನು ವೀಡಿಯೋ ಮಲ್ಪೆ. ಅಪ್ಪು, ಹಾಯ್ ಮಲ್ಪಲೆಪ್ಪು, ಹಾಯ್ ಮಲ್ಪಲೆಪ್ಪು. ಬಾಲ್ಯದ ಬುಧರ್ ಯೋಹನ್ ಬಂದು, ಬಿಡದಿನ ಬುಧರ್ ನವ್ಯ ಅಂದ್. ಇತ್ನೆ ಯಾರಿಗ್ಲ ಇಂಟ್ರಡಕ್ಷನ್ ಆದುಪ್ಪಂದು ಪಂಡ ಯಾನ್ ಪಾರ್ದಿಜಿ ವ್ಲಾಗ್. ಫ್ಯಾಮಿಲಿ ವ್ಲಾಗ್ ಬಾರಿ ಕಮ್ಮಿ. ಅಂಚ ಒಂಚೂರು ಸ್ಟಾರ್ಟ್ ಮಲ್ಪುಗ ಅಂತ ಶುರು ಮಾಡ್ತೀನಿ. ಸೊ ನಾನು ಆತ ಇತ್ತೆ ವೀಡಿಯೋ ಪಾಡ್ಗ ಒಂಜಿ ಉದ್ದೇಶ ಉಲ್ಲೆ, ಸಪೋರ್ಟ್ ಮಲ್ತನ. ಅದು ಡ್ರೆಸ್ ಶಾಪ್ ಪೋಂದಿಲ್ಲ, ಮೈ ಡ್ರೆಸ್ ಕೋಡ್ಗು ಅಲ್ಪ ಪರ್ಚೇಸ್ ಮಲ್ಪ ಪ್ಯಾನ್ ಉಂಡು. ಅಲ್ಲಿ ಪುತ್ತೂರು ಎತ್ತಿ ಎಂಕ್ಲು ಪುತ್ತೂರುಗು ರೀಚ್ ಆಯ್ನಾತಿ. ಸೊ ಟ್ರಾಫಿಕ್ ಇತ್ತು ಫುಲ್ಲು. ಸೊ ಮತ್ತೆ ಕಾರ್ ಪಾರ್ಕಿಂಗ್ ಅಂತ ಅಲ್ಪ ಕಾರ್ ಪಾರ್ಕಿಂಗ್ ಅಂತ ಹೂವೊಂದಿಲ್ಲ ಇತ್ತೆ ಬಾಳೆ ನಿತ್ತೊಂದು ಹೂವಲ್ಲಿ ಪಾರ್ಕಿಂಗ್ ಅಂತೆ ಕಾರ್. ಸೊ ವೈಫ್ ಬರೋದಿಲ್ಲ. ಮೈ ಡ್ರೆಸ್ ಕೋಡ್ ಬೈದೆ, ಮೈ ಡ್ರೆಸ್ ಕೋಡ್ ಶರತ್ ಶರ್ಟ್ ಪ್ರೇಸ್ ಮಾಡ್ತೊಂದುಲ್ಲೇರು. ಐದ ಪ್ಲೇ ಮಂಡಿರು. ಈ ಟೈಪಲ್ಲಿ ಇತ್ತಲ್ಲ. ಶರ್ಟ್ ಸೆಲೆಕ್ಷನ್ ಅಪರ ಯಾನ್ ಬರ್ತಿದ್ದೆ, ನನ್ನ ವೈಫೇ ಬರ್ಬೋದು ಜಾಸ್ತಿ. ಎನ್ನೋ ಉಲ ಸರಿಯಾ ಒಂದಿತ್ತು. ಸೊ ಅಂಚೆ ಇರ್ದಾತು ಫೋಟ ಹಿಂಗೆ ಬಿಡು ಒಂದಿಜ್ಜಿ. ಒಂಜಿ ಸೆಲೆಕ್ಷನ್ ಅಂತಲ್ಲ ಶರತ್ತದ ಕೈನ್ ಪಾರ್ ಸ್ಕೈ ಬ್ಲೂ. ಆ ಸ್ಕೈ ಬ್ಲೂ ಅಲ್ಲ, ಎಂತ ಪಿಸ್ತಾ. ಲೈಕ್ ಬರ್ಬೋದಾ ಗೈಸ್? ಪಾರ್ದುಗ ಟ್ರೈ ಮಾಡ್ಬೋದಾ ಪಾರ್ದು? ಕೈ ಅನ್ಸುದ ಅಂತ ಹಾಗೆ. ಅಲ್ಲ, ನಿಮ್ಗೆ ಹ್ಯಾಂಡಲ್ಲಿ ಕೋಡಿಂಗ್ ಮಾಡಿದಾರಲ್ಲ. ಲೈಕ್ ಅಂಡ್ ಇದಕ್ಕೆ ಪ್ಯಾಂಟ್ ಇದು ಇನ್ಶರ್ಟ್ ಮಾಡೋದಲ್ಲ. ಒಮ್ಮೆ ಫಾರ್ಮಲ್ಲಿ ಹಾಕಿ ನೋಡಿ, ಟ್ರೈ ಮಾಡಿ. ನಿಮಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆದರೆ ಓಕೆ, ಇಲ್ಲಾಂದರೆ ಕ್ಯಾಶುವಲ್. ಈ ಶರ್ಟ್ ಪಾರ್ತಿ ಗೈಸ್. ಪ್ಯಾಂಟ್ ಪ್ಯಾಂಟ್ ಒಂದು ಗೊತ್ತಾ ಈಜಿ. ಓ ಅಪ್ಪು, ಇದಾಗ್ಬೋದು, ಇದಾಗ್ಬೋದಾ ಅಂತಲ್ಲ. ಚೂರು ಮ್ಯಾಚಿಂಗ್ ಇದೆ. ಬ್ಲ್ಯಾಕಿಂತ ಇದು ಟ್ರೈ ಮಾಡಿ. ಇದು ಓಕೆ, ಇದು ಓಕೆ. ಬ್ಲ್ಯಾಕ್ ಬೇಡ. ಎಸ್. ಬೋಡ ಡ್ರೆಸ್ ಹಾಂ ಯಾವುದು ಇದಾದ? ಓಕೆ ಗೈಸ್, ನನ್ನ ಬಾರ್ದು ಗೈಸ್. ಒಂದಿತ್ತ ಸೆಲೆಕ್ಷನ್ ಅದು ನನ್ನ ಫಿಟ್ಟಿಂಗ್ ಪೂರ ಅದು. ನೆಕ್ಸ್ಟ್ ಫೋನ್ಲ ಈ ಶರ್ಟ್ ಕಾಂಬಿನೇಷನ್ ಪರ್ಚೇಸಿಂಗ್ ಪೂರ ಉಂಡು. ಒಂಜಿ ನಾವು ಬನ್ನಿ ಬೇಕು. ಸೊ ಪುತ್ತೂರುಡು ಮೈ ಡ್ರೆಸ್ ಕೋಡ್ ಬಂದು ಶರತ್ತುಲೇರು ಬುಕ್ಕ ನಮ್ಮ ಒಂಬೇರುಲೇರು ಮುಲ್ಪ ದನಿ. ಅಂಚ ಏನು ಪರ್ಚೇಸ್ ಮಾಡ್ತೆ ಎಂಕ್ ಪಂಡ ಎಲ್ಲ ಒಂಜಿ ಭಾವನ ಎಂಗೇಜ್ಮೆಂಟ್ ಉಂಡು. ಸೊ ಐಕೋಸ್ಕರ ಫಾರ್ಮಲ್ಸ್ ಯೂಸ್ ಮಾಡ್ಬೇಕು ಅಂತ ಫಸ್ಟ್ ಲೈನ್ ಏನು ಫ್ಯಾರ್. ಸೊ ತೂಕ ಅಪ್ಪುಗೂ ದಾಲ ಬೋಡ. ಅಪ್ಪು, ಅಪ್ಪು ದಾಲ ಬೋಡ. ಹೌದಾ? ಓ ಅಪ್ಪು, ತುಪ್ಪಲ್ಲ ಒಂದು ಹೋಗಿ ಬೇಡ. ಯಾವ್ದಪ್ಪ? ಓ ಹಾಂ, ಕರಡಿ ಬೇಡಂದು. ಹ್ಞೂ ಬರದಿತ್ತು ಬರ್ ನಾವು ಫುಲ್ ಪೋಡಿ. ಸೊ ನವ್ಯ ಇಡಂಜಿ ಫ್ಯಾನ್ಸಿಗೆ ಬೈದಲ್ಲ ಅದಾದ ಚಿಲ್ಲರ್ ಕುಲ್ಲರ್ ತೊಂದರೆ. ಸೊ ಒಂಚ ವೈಟಿಂಗ್ ಉಡಲ್ಲ ಹೂವಲ್ಲ ಸೆಲೆಕ್ಷನ್ ಅಂತ ಒಂದು ಯಾವ್ದು ಬೇಡ, ಪಾಮ ಬೇಡ. ಓ ಅವೇ ಬೇಡ, ಬೇಡ ಬೋಚಪ್ಪು ಬೇಡ. ಹೋಗ್ಬೇಡ ಬನ್ನಿ, ಬೇಡ ಓಡಿ ಅಬ್ಜ ಸಿದ ಬೋಡ್ತವನಿ ಬೇಡ. ಹೋಗು ಹೋಗು ಬೋಚದಪ್ಪ ಬೇಡ. ಇಂತದ್ದು ಪೋಡಿ ಅಂತಲ್ಲ, ಬೋಡಿ ಬೇಡ ಬೇಡ. ಎಲ್ಲ ಒಂಜಿ ಪುತ್ತೂರು ಜಾತ್ರೆ ಇತ್ತು ಅಂದ. ಪುತ್ತೂರು ಜಾತ್ರೆಗೆ ಪಿದಾಡಿ ಹೆವಿ ಸೆಕೆ ತಿಕ್ಕಿಜಿಗೆ ಅಲ್ಪ. ಸೊ ವೀಸಕ್ಕೆ ಬಾರೆ ಎತ್ತೊಂದು ಯಾನೆ ಪೋಡಾಪುಂಡು. ಮುಲ್ಪ ಡೌನ್ ಪೋಡು, ಕಾರ್ದ ಪಾರ್ಕಿಂಗ್ ದಾಡೆ ಪೋಯಿ ಬುಕ್ಕ. ನಿಂಗೆ ಸಿಕ್ಕಿತ್ಲ ಅಲ್ಲಿ? ಹ್ಞೂ, ತಿಕ್ಕಿಜಿ. ಅಂಚೈತೆ. ನಾನು ಮುಲ್ಪರ್ದು ಕಾರ್ ಪಾರ್ಕಿಂಗ್ ದಾಡೆ ಬರ್ತಾ. ಕಾರ್ ಎಲ್ಲಿದೆ? ಅವು ಅಲ್ಪ ದೀತೆ. ಭಾರಿ ಇಕ್ಕಟ್ಟುಂಡು ಬಾಳೆ. ಕೀ ಕೊಡು. ಇಪ್ಪತ್ತಾತ ಜೋಸಾಲ್ ಕಸ್ತ ತಿರ್ತಿಪ್ಪುನ ಪಾರ್ಕಿಂಗ್ ಹಿಡ್ದೈತೆ ನನ್ನ ಗಾಡಿನ. ಸೊ ಗೈಸ್, ಮೂಲು ಇನಿ ಮಂಡೆ ಫುಲ್ಲು ಟ್ರಾಫಿಕ್ ಬಿಸಿ ಉಂಡು. ಸೊ ಗಾಡಿ ಮೂಲಂತದ್ದು ನವ್ಯ ಆಡೆ ಕುಡೊಂಜಿ ಫ್ಯಾನ್ಸಿ ಪೋಂದುಲ್ಲಲ್ಲ. ಅಂಚೈತೆ ಇನಿ ಬಾಳೆ ಬಾರಿ ಆಟ ಮಲ್ತೊಂದು ಜೆಪ್ಪುನ ಪೊರ್ತು ಪೋನಾಗ ಒಂಜಿ ಐಟಮ್ ಪತ್ತೊಂದು ಪೋಯಿ ಅಂತ ವೇಟಿಂಗ್ ಉಡುಲ್ಲೆ. ಜೋಕ್ಲೆನ್ ಪೂರ ಪತ್ತೊಂದು ವ್ಲಾಗ್ ಮನ್ಪೆರೆ ಬಾರಿ ಬಂಗ ಆಪುಂಡು. ಕೇನ ನೆಜ್ಜಿ. ಸೊ ಆಲೆ ತಲೆ ತೊಂದು ಪೋಯಿಲ್ಲ, ಯಾಕೆ ದಾದ ಗುಬ್ಬೇರ ಹೊಡೆದು ಎತ್ತು ಬರ್ಲ ಅಂತ. ಅಂಚ ಐತೆ ಇನಿ ಫಸ್ಟ್ ಟೈಮ್ ಫ್ಯಾಮಿಲಿ ವ್ಲಾಗ್ ಒಂದು. ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಎಂಚ ಆತನಂದು. ನಾನು ಇತ್ತೆ ಆಲ ಇಲ್ಲಾಗ ಪೋಂದುಲ್ಲೆ ನವ್ಯನ ಆಗ್ಲ ಇಲ್ಲಲ್ದು ಎಲ್ಲೆ ಸಂಬಿಲ ಕಾರ್ಯಕ್ರಮ ಇಂಚ ಪೂರ ಉಂಡು. ಸೊ ಅಂಚ ಅವು ಪೂರ ಐಕ್ಕೋಸ್ಕರ ಇನಿ ಪಿದಾರ್ದೆ. ಅಂಚ ಗೈಸ್, ನಿಕ್ಲು ಸಪೋರ್ಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಾನಾತ್ ವೀಡಿಯೋ ಪಾಡೊಂದಿಪ್ಪೆ. ವೀಡಿಯೋ ಪಾಡ್ನ ಅಂತ ಒಂಜಿ ಒಂಜಿ ಪ್ರೋಗ್ರಾಮ್ ಶುರು ಮಲ್ತೆ. ನಾನು ಡೈಲಿ ಮೂಜಿ, ವೀಕ್ಲಿ ಮೂಜಿನ ಪಾಡ್ಲೆಕ್ಕ ಆವಡು, ಬೊಕ್ಕ ಡೈಲಿ ಪಾಡ್ಲೆಕ್ಕ ಆವಡು. ಅಂಚ ಆವಡಿತ್ತಿನ ನಿಕ್ಲ ಸಬ್ಸ್ಕ್ರೈಬ್ ಪೂರ ಎಡ್ಡೆ ಮುಖ್ಯವಾದ ಇಂಕ್ ಬೂರ್ಲು. ಇಡೆ ಫ್ಯಾನ್ಸಿ ಪೋತಲ್. ಸೊ ಫಾರ್ಮಲ್ಸ್ ಡ್ರೆಸ್ ದೆಪ್ಪೆರ ಕಾರಣ ದಾದ ಪಂಡ, ಟ್ರೈ ಮಾಲ್ತುಜಿ. ಬೊಕ್ಕ ಭಾವನ ಫಂಕ್ಷನ್ ಮಂತ್ ಅಂಚ ಟ್ರೈ ಮಾಲ್ತನ. ಓಕೆ, ಇಂಚ ಆಪುಂಡು ಒಂದು ಚೂರು ಫಿಟ್ಟಿಂಗ್ಸ್ ಪೂರ ಇತ್ತು, ಅಂಚ ಕೊರ್ದು ಬೈದೆ. ತುಗ ಗೈಸ್, ನೆಕ್ಸ್ಟ್ ಪೀದಾರ್ ಸೋಮವಾರ ಏನಿರ್ತದೆ. ನಾನು ಪುತ್ತೂರು ಜಾತ್ರೆಲ್ಲ ಬರ್ಪುಂಡು. ಮಾತೆಲ್ಲ ಪುತ್ತೂರು ಜಾತ್ರೆಗಳ ಬರ್ರೆ ಬಲೆ. ನಾನು ದಿಕ್ಕುವೆ. ಅದಿನ ಫಂಕ್ಷನ್ ಉಂಟು. ನಾನು ಒಂಜಿ ಫಂಕ್ಷನ್ ಅಟೆಂಡ್ ಮತ್ತು ನೈಟ್ ಏನು ಬರ್ಪುನ ಸಾಧ್ಯತೆ ಉಂಟು. ಪುತ್ತೂರು ಜಾತ್ರೆ ಒಂಚೂರು ಬಾಬು ಪಾಡ್ಗ. ನಾವು ಒಂಜಿ ವಾರ ಇಜ್ಜಲ್ಲ ನಾವ್ಯ, ಒಂಜಿ ವಾರ ಬಾಲೆಲ್ಲ ನಾವೆಲ್ಲ ಫ್ಯಾಮಿಲಿ ಅಪ್ಪೆಲ್ಲ ಉಂತುಲ್ಲ. ನೆಕ್ಸ್ಟ್ ವೀಕ್ ಒಂಜಿ ವಾರ ಪಂಡ ಎಲ್ಲ ಒಂಜಿ ಐತಾರ ಭಾವನ ಎಂಗೇಜ್ಮೆಂಟ್ ಉಂಟು. ಸೊ ಎಂಗೇಜ್ಮೆಂಟ್ ದ ವ್ಲಾಗ್ ಮಲ್ಪುಗ ಅಂತ ಪ್ಲಾನ್ ಉಲ್ಲೆ. ಬಾವಲ ಪಂಡೆ ಒಂಜಿ ವ್ಲಾಗ್ ಮಲ್ಪುಲೇನು. ಸೊ ಐತಲ ಒಂಜಿ ಪ್ಲಾನ್ ಉಲ್ಲೆ. ತುಕ್ಕ ಎಂಚ ಪೂರ ಆಪುನ ಟ್ರೈ ಮಲ್ಪುಗ. ಪೂರ ಸಪೋರ್ಟ್ ಬೋಡು ಗೈಸ್. ಏತನಿಗೆ ಸಪೋರ್ಟ್ ಮನ್ಪರ ಆ ಥಿಂಕ್ ಐನ್ ಅಪ್ಲೋಡ್ ಮನ್ಪರ ಸಾಧ್ಯ ಆಪುಂಡು. ಸೊ ಅದ ಪಾಠ ಮಂತದ ಅದು ಗೊಬ್ಬುನ ಎತ್ತೊಂದಿರು ಬಾಲೆ. ಇದು ಇದೊಂದು ಇದರಲ್ಲಿ ಎಂತ ಒಟ್ಟು. ಹಾಂ, ಇಲ್ಲಿ ಆಯ್ತಾ? ಬಾಲೆ ಗೊಬ್ಬುನ ಎತ್ತೊಂಡಿರು. ಅಂಚ ನಿಂದು ಸಿಕ್ಕಿತಾ? ಎಲ್ಲಿಟ್ಟು? ಇದು ಹಿಂಗೆ ಇದ್ದರೆ ಅದ ಇದೆಲ್ಲಿ ಇಸ್ತದೆ? ಅಲ್ಲಿ ಕೆಳಗಿಸಿ, ಸೀಟ್ ಕೆಳಗೆ. ಹ್ಞೂ, ಓಕೆ. ಹಾಂ, ಮುಲ್ಪರ್ ತಿಂಕ್ಲು ನನ್ನ ಪಿದರೊಂದುಲ್ಲ. ನಾನು ಗಾಡಿ ಮೂಲ್ದೈತೆ. ನಾವು ಒಂಚ ಇತ್ತೇನು ಪಾರ್ಕಿಂಗ್ ಇದು ಮೂಲ ಗಾಡಿ ಮುಲ್ಪನೆ ಉಂಡು. ಸೊ ಹಾಲು ಬ್ಯೂಟಿ ಪಾರ್ಲರ್ಗೆ ಪೋಪೆ ಅಂಡ. ಏನು ಪಂಡ ಪಾರ್ಕಿಂಗ್ ಮೂಲ ಒಳ್ಳೆ, ಜಸ್ಟ್ ಮೂಲು ಸೈಡ್ ಉಂಟು. ಅದು ಗೊತ್ತೆ ಫುಲ್ ರಶ್ ಉಂಡು ಇನಿ ಗಾಡಿ. ಸೋಮವಾರ ಏನಿರ್ತದೆ, ಸಂತೆ ಅವು ಪೂರ ಉಂಡು ಪುತ್ತೂರು. ಸೊ ಅಂಚೆ ಅಂತದ್ದು ಏನೈತೆ ಮೂಡಿಲ್ಲ. ಒಂಚೂರು ನರ್ವಸ್ ಇಲ್ಲಿ. ಈ ಜನ ವೀಡಿಯೋ ನೆಕ್ ಪೂರ ಎಡ್ಡೆ ಹಾಯ್ ಈ ಪೂರ ಮಲ್ಪಿ. ಇನ್ನು ಇದಾಲ ಇಜ್ಜಾನ. ಅಯ್ಯೋ, ಅಕ್ಕೆರ ಅಡಕ್ಕೆರ. ಹಾಂ, ಅವ ಯಾಂಗೊಪ್ಪುಜಿ. ಅಡ್ಡ ಅಡ್ಡ ಅಡ್ಡ. ಅಕ್ಕೋಚಿ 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 ಅಕ್ಕೋಚಿ. ಕೊಲ್ಲ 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 ಕೊಲ್ಲ. ದೂರ ಉಂಡು ಉಂಡು ಉಂಡು. ಅವಿ ಅಲ್ಪ ಬಿಡಿ ಅಂದೆ ಅಂದೆ ಪೇರು ಬಿಡ್ಲಿ, ಏರ್ ಬಿಡ್ಲಿ. ಕೊರಪು. No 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 no. ನೇ ಮುಲ್ತಲೆ ಸೋಗ್ ತೋಜಿ. Smile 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 smile. ಉಂತಲೆ ಅವೇ ಸ್ಮೈಲ್ ಮಾಡ್ತಾರೆ. ಅವಿ ಬೂರು ಏ ಜಿ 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 ಜಿ. ಪಂಡ ಫ್ಯಾಮಿಲಿ ಲಾಗ್ ಏನು ಫಸ್ಟ್ ಟೈಮ್ ಪಾಡೊಂದಿಲ್ಲ. ಇಂಚ ರೆಸ್ಪಾನ್ಸ್ ಎಂಚಿನ ಚೂರು ಟೈ ಬುಕ್ಕ ತೊಂದರೆ ಇಜ್ಜಿ. ಸಿಂಗಲ್ ಲಾಗ್ ಬುಕ್ ಇಂಚ ಗ್ರೂಪ್ ಲಾಗ್ ಅಂಚೆ ಈವೆಂಟ್ ಲಾಗ್ ಪೂರ ಸಾಧಾರಣ ಮಾಲ್ದೇನೆ. ಬಟ್ ಫ್ಯಾಮಿಲಿ ಲಾಗ್ ಭಾರಿ ಕಮ್ಮಿ ಪಾಡ್ನೆ. ಇಂಚ ಜನಕ್ಕೂ ತೆರಿಯೊಂದೇರು ದಾದ ಗೊತ್ತು ಜತ. ಸೊ ಈ ಕಂಟೆಂಟ್ ಲೈಕ್ ಆಂಡ ನಿಕ್ಲೆಗ್ ಮಾತ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಎಂಕ್. ಸೊ ಈ ಪಾತೆ ಕೂಡ ಕೂಡ ದಾಯ ಪನೊಂದುಲ್ಲೆ. ನಿಕ್ ಏತ್ ಸಪೋರ್ಟ್ ಮಲ್ತಾರ ಆತ ಎಂಕ್ ಬೆನಿಫಿಟ್ ಆಪುಂಡು. ಏತ್ ಸಬ್ಸ್ಕ್ರೈಬ್ ಮಲ್ತಾರ ನಾನು ನೆಕ್ಸ್ಟ್ ವೀಡಿಯೋನ್ ಪಾಡ್ರ ಆಪುಂಡು. ಡೈಲಿ ಕಂಟೆಂಟ್ ಆವಡು, ವೀಕ್ಲಿ ಕಂಟೆಂಟ್ ಆವಡು, ಅತ್ತು ವೀಕ್ಲಿ ತ್ರೀ ಕಂಟೆಂಟ್ ಆವಡು, ಅತ್ತು ಮಂತ್ಲಿ ಕಂಟೆಂಟ್ ಆವಡು, ದಾದಲ ಒಂಜಿ ಪಾಡ್ರ ಒಂಜಿ ಇವರು ಸುಲಭ ಆಪುಂಡು ಅಂತ. ಇನಿತ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye, thank you, see you.